ಚೆಂಕದ ಪಲ್ಯ ಪೂರ ಬಾರಿ ವಿಶೇಷ. ಇಂಚ ತಜಂಕ್ ನಾಡೊಂದು ಪೋಪುನಿತ್ತೆ. ಬೊಕ ಈರ್ ಬಿತ್ತನು ಇಂದು ತೀರ್ಥ. ಬೂರುಂಡು ರಾಯಪುರ ಚೇದ ಊರು. ಚೇದ ಊರು. ಹಾಂ, ಅಂದಂದ ಅವು ಅವು ಕಜ್ಪು ಆಪುಂಡು, ಶೋಕ್ ಆಪುಂಡು. ಅದೇ ಕಜ್ಪುಗು ಚೇದ ಊರು. ಹಾಂ, ಉಂಡು. ಇರವಲ್ಲ ಅದಕ್ಕೆ ಗುಂಡಿ ಆತುಂಡು. ಮತ್ತೇನು ಎತ್ತಿಜ್ಜ? ಉಂಡು, ದಿಪ್ಪು ನಾಳು. ಅವು ಶೋಕ್ ಆಪುಂಡು ಈ ಕಜ್ಪುಗು ಲತ್ತು. ಚೆಂಡು ತೋಡು ಆಯ್ತು ಹೋಂದ. ಅಬ್ಬಾ. ತೇರ್ ಹಾಕಲು ತಿನ್ಪೇರು ಹಾಕಲು. ಇಲ್ಲ, ಬಾಂಟೆ ಹಾಕಿ. ಅಂದ ಪೋಂಡ ಪೂರ ತಿನ್ಪೇರು ಸಾಮ. ಹಾಂ, ಮೂಲ್ತ ಜಂಕ್ ಉಂಡು. ಅದೇ ಬಲ್ಲದ ರೇಟ್. ಹಾಂ, ಮೂಲಂತೆ ಜಂಕ್ ದೈತೂಲೆ. ಪಲ್ಯಗ್, ಪತ್ರಡ್ಡೆಗ್ ಮತ್ತು ಬಾರಿ ಶೋಕ ಆಪುಂಡು. ಉಂದು ಸಾಧಾರಣ ಮರಿಯಲಡು ಮಾತ್ರ ನಿಕ್ಲೆ ತೂಯರೆ ತಿಕ್ಕುಂಡು, ಬೊಕ್ಕ ಏಪಲ ಉಂದು ಉಪ್ಪುಜಿ. ತಜಂಕ್ ಇತ್ತು ತಿಕ್ಕುಂಡು ನಾಡ್ದು ಇದು ತಜಂಕ್ ತಿಕ್ಕುಂಡು. ಈ ತಜಂಕದ ಸೊಪ್ಪುಗು ಈತ್ ಜೀರಿಗೆ ಬೋಡು, ಬೊಕ್ಕ ಈತ್ ಮುಂಚಿಲ ಪುಳಿಲ ರಡ್ಡ್ ಲೋಟೆ ಅರಿ ಕಡೆದು ಪಾಡ್ದ್ ಅವೆಕ್ ತಜಂಕದ ಸೊಪ್ಪುನು ಪೊರ್ಲು ಮಿಕ್ಸ್ ಮನ್ಪೊಡು. ಬೊಕ ನಿಕ್ಲೆಗ್ ಆಟಿಡ್ ತಜಂಕದ ಪಲ್ಯ, ತಜಂಕದ ಪತ್ರಡ್ಡೆ, ಚೇವುದ ಪತ್ರಡ್ಡೆ, ಚೇವುದ ತೇಟ್ಲೆ, ಆಟಿದ ಕಷಾಯ, ಆಟಿಡ್ ದ ಅಗೇಲ್ ಮಾತ ದುಂಬುರ್ದು ಒಂಜಿ ಬತ್ತಿನ ಕಟ್ಟ್ ದೆ. ಉಪ್ಪಳಿಗೆ ದಿರೆಟ್ ಮಡಿತ್ ದೀಪುನು, ಬಾರೆದಿರೆಟ್ಲ ಮಡಿತ್ ದೀವೊಲಿ. ಅರ್ಧ ಗಂಟೆ ಬೆಯ್ಯೋಡು. ಬೊಕ ಇಂಚ ಚೂರು ಜೀರ್ದರಿ, ಚೂರು ಕೊತ್ತಂಬರಿ, ಮುಂಚಿ, ಬೊಕ ನೀರುಳ್ಳಿ, ಚೂರು ಪುಳಿ, ಒಂಜಿ ಗಂಟೆ ನೀರುಳ್ಳಿ, ಬೊಕ ಅರ್ಧ ಗಡಿ ತಾರೈ ಪೂರ ಪಾಡ್ದು ಕಡೆದು ದೀಯೋಡು. ಅವೆಕ್ ಬೊಕ ಮಿಕ್ಸ್ ಮನ್ಪೆರೆ. ಅವೆ ಬೊಕ್ಕ ಇಂಚ ಎಣ್ಣೆ ಚೂರು ಪಾಡ್ದು ಮೂಜಿ ಬೊಳ್ಳುಳ್ಳಿ, ಚೂರು ಬೇವು ಸೊಪ್ಪುಲ, ಬೊಕ್ಕ ನೀರುಳ್ಳಿ ಪಾಡ್ದು ಪೊರ್ಲು ಫ್ರೈ ಮಂತುದು ಕಡೆದಿತ್ತಿನ ಅರೆಪುನು ಅವೆಕ್ ಪಾಡ್ದು ಪೊರ್ಲು ಕೊದಿಪಾವೊಡು. ಬೊಕ್ಕ ಅವೆನ್ ಮಡಿತಿತ್ತಿನ ಪೊರ್ಲು ಸೋಕು ಸಣ್ಣ ಸಣ್ಣ ಮೂರುದು ಅರೆಪುಗು ಪಾಡೊಡು. ಅರೆಪುಗು ಪಾಡ್ದು ಸಾಧಾರಣ ಒಂಜಿ ಅರ್ಧ ಗಂಟೆ ಬೇಯಿಪದಾನಗ ಇಂಚ ಡ್ರೈ ಆದ್ ತಿಕ್ಕುಂಡು. ನಿಕ್ಲೆ ಗಸಿ ಗಸಿ ಬೋಡುಂಡ ಗಸಿ ಗಸಿಲ ಮಲ್ಪೆರೆ ಆಪುಂಡು. ಮಾತೆಲ್ಲ ತೂಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಬಾಯ್.